ಬಂಗುಡ ಮದಿಮಯೆ ಭೂತಾಯಿ ಮದಿಮಲ್ ಗಾಡಿಡು ಪೋನಗ ತೋಡುಡಿತ್ತಿ ತೇಡ ತೆಗುಡೇರ್ ಮಸ್ಕಿರಿ ಮಲ್ತೆರುಗೆ ತೋಡುಡಿತ್ತಿ ತೇಡ ತೆಗುಡೇರ್ ಮಸ್ಕಿರಿ ಮಲ್ಪುನಗ. ನಮಸ್ತೆ, ಯಾನ್ ನಿಖಿಲ್ನ ಮೋಕೆದ ಟೀಚರ್ ವಂದನಾ ರೈ ಕಾರ್ಕಳ ಪಾತ್ರರೊಂದುಲ್ಲ ಮುಂದೆ ಬರ್ಪಿನ ಐತಾರ ತುಳುವೆರೆ ಚಾವಡಿ ಮುತಾಲಿಕೇಡು ರವೀಂದ್ರ ಕಲಾಕ್ಷೇತ್ರಡು ಫೆಬ್ರವರಿ 16ನೇ ತಾರೀಕು ಬೊಳ್ಳಿ ಪರ್ಬದ ಸಂಭ್ರಮಡು ಒಂಜಿ ಪೊರ್ಲುದ ಲೇಸ್ ನಡಪರೆಗು. ಈ ಲೇಸಡು ತುಳುನಾಡ್ದ ಸಿರಿ ಪ್ರಶಸ್ತಿ ಜೋಕ್ಲೆ ಉಜ್ಜಲ್ ಪನ್ಪಿನ ಪದಕಲ್ನ ಬೂಕು ಬಿಡುಗಡೆ ಸತ್ಯಪ್ಪೆ ಬಾಲೆಲು ಪನ್ಪಿನ ಒಂಜಿ ಹೊಸಾತ ಸುರೂತ ಆಡಿಯೋ ಬಿಡುಗಡೆಲ ಆವರೆಗೂ. ಈ ಪೊರ್ಲುದ ಲೇಸಿಗೆ ಜೋಕುಲೊಟ್ಟುಗು ಯಾನ್ಲ ಪೆಜ್ಜೆ ಪಾಡ್ರೆಗುಲ್ಲ ನಿಗಲ್ಲ ಹೆಚ್ಚಿನ ಸಂಖ್ಯೆಡು ಬತ್ತದು. ಈ ಪೊರ್ಲುದ ಲೇಸನು ಪೊರ್ಲು ಮಲ್ತು ಕೊರಡು ಪಂದು ಎನ್ನ ಒಂಜಿ ಭಿನ್ನಾಪು ನೋಟಿಸು ಬುಡಿಯರಿಗೆ ಮುರಂಟೆ ಸಾಯ್ಬೇರ್ ನೆಟೊಂತೆ ಕೇಸುಂಡು ನೋಟಿಸು ಬುಡು ನಾಗ ಇಬ್ಬುರೆನು ಪೂಂಜೆರ್ ಲೆಂಚಿದ ಪೊದೆನು ಬೇಕ ಕಟ್ಯರಿಗೆ ಇಬ್ಬುರೆನು ಪೂಂಜೆರು ಲೆಂಚಿದ ಪೊದೆನು ಬೇಕ ಕಟ್ಟನಾಗ ಗಾಡಿದಿಂಟೆರ್ ಅರೇಗು ಪೊರ್ಲುದ ತಮ್ಮನ ಬಾಮ್ಯರಿಗೆ ಗಾಡಿದಿಂಟೆರ್ ಅರೇಗು ಪೊರ್ಲುದ ತಮ್ಮನ ಬಾಮ್ಯಾಗ ಎಟ್ಟಿ ಕುರ್ಚಿ ಇರುವೇರಕುಲ್ ಪೊಲೀಸು ಬತ್ತೆರಿಗೆ ಎಟ್ಟಿ ಕುರ್ಚಿ ಇರುವೇರಕುಲು ಪೊಲೀಸು ಬರ್ನಾಗ ಸಾಕ್ಷಿಡು ಮಲ್ಲ ಶಕ್ತಿಡು ಮಲ್ಲ ನಂಗೆ ಸಾಕ್ಷಿಗೆ